ಕುಡ್ಲ ವಿಧಾನಸಭಾ ಕ್ಷೇತ್ರ ಬಿಜೆಪಿ ಸಮಿತಿದ ಮುತಾಲಿಕೆಡು ಕ್ಷೇತ್ರಡು ದಿಂಜ ಸಂಕಷ್ಟಡು ಉಪ್ಪುನಕ್ಲೆಗ್ ಅಗತ್ಯ ಉಪ್ಪುನಕ್ಲೆಗ್ ಆರಿ ಸಾಮಗ್ರಿದ ಕಿಟ್ಟನ್ನು ಐತರ ಕಾಂಡೆ ವಿತರಣೆ ಮಾಡ್ತೇರು. ದಕ್ಷಿಣ ಕನ್ನಡ ಜಿಲ್ಲಾ ಸಂಸದರು ಬಿಜೆಪಿ ರಾಜ್ಯಾಧ್ಯಕ್ಷರು ಶ್ರೀ ನಳಿನ್ ಕುಮಾರ್ ಕಟೀಲ್ರ ಮುತುವರ್ಜಿಡು ಜಿಲ್ಲೆದ ಪ್ರತಿಯೊಂದು ಕ್ಷೇತ್ರಲೆಗ್ ಆರಿ ದಿನಬಳಕೆದ ಸಾಮಗ್ರಿದ ಕಿಟ್ಟಲೇನು ವಿತರಣೆಗೂ ಒದಗಾದರು. ಆಯಾ ಕ್ಷೇತ್ರ ಸಮಿತಿದ ಮುಖಾಂತರ ಕ್ಷೇತ್ರದ ಮಾತಾ ಗ್ರಾಮ ಸಮಿತಿದ ಮೂಲಕ ಈ ಕಿಟ್ಲೆದ ವಿತರಣೆ ಆಯರೆ ಉಂಡು. ಒಟ್ಟು 1,000 ಕಿಟ್ಲೆಯನ್ನು ಸಂಸದರು ಕುಡ್ಲ ವಿಧಾನಸಭಾ ಕ್ಷೇತ್ರಗೂ ಒದಗಾದರು. ತಂಕಲ್ನ ಕೇಳಿಕೆ ಮೇರೆಗೆ ಸಂಸದರು ಬಿಜೆಪಿ ರಾಜ್ಯಾಧ್ಯಕ್ಷರು ಶ್ರೀ ನಳಿನ್ ಕುಮಾರ್ ಕಟೀಲ್ 1,000 ಕಿಟ್ಲೆಯನ್ನು ಈ ಕ್ಷೇತ್ರಗೂ ಒದಗಾದರು. ಪ್ರತಿ ಗ್ರಾಮ ಸಮಿತಿದ ಮೂಲಕ ಈ ಕಿಟ್ಲೆಯನ್ನು ಆಯಾ ಗ್ರಾಮಡು ವಿತರಣೆ ಮಲ್ಪುವ ಪಂಡದು ಬಿಜೆಪಿ ಕುಡ್ಲ ಕ್ಷೇತ್ರ ಸಮಿತಿದ ಅಧ್ಯಕ್ಷರು ಶ್ರೀ ಚಂದ್ರಹಾಸ್ ಪಂಡಿತ್ ಹೌಸ್ ತೆರಿಪಾಯರು. ಕೊರೋನಾ ಮಹಾಮಾರಿದ ವಿರುದ್ಧ ಹೋರಾಟ ಮಲ್ಪನಂಚಿನ ಈ ಸಂದರ್ಭದ ದೇಶ ಲಾಕ್ಡೌನ್ ಆಯ್ನ ಹೊರತುಡು ಭಾರಿ ಕಷ್ಟದ ದಿನದ ಪರಿಸ್ಥಿತಿ ನಮ್ಮ ಮಂಗಳೂರು ಕ್ಷೇತ್ರದ ಸಂಸದರಾಯನಂಚಿನ ನಮ್ಮ ಆತ್ಮೀಯರಲ್ಲ ಬಿಜೆಪಿ ಪಕ್ಷದ ರಾಜ್ಯಾಧ್ಯಕ್ಷರಾಯನಂಚಿನ ಶ್ರೀ ನಳಿನ್ ಕುಮಾರ್ ಕಟೀಲ್ ನಮ್ಮ ಮುಲ್ಪ ಅರಡ ಮುರಾಣಿ ನಮ್ಮ ಬೋಳಿಯರಡು ಅಕ್ಕಿ ವಿತರಣೆ ಮಲ್ಪನಗಾರ ಬದ್ದಿದ್ದೇವೆ ಪದದ ಪುನಗ ನಮ್ಮ ಪಂಡ ನಾವು ಮಾತ್ರ ಬಿಜೆಪಿ ಪಕ್ಷದ ಮಾತಾ ಕಾರ್ಯಕರ್ತರೆಲ್ಲ ಬೇತೆ ಬೇತೆ ರೀತಿಯ ಬೇತೆ ಬೇತೆ ಸಂಘಟನೆ ಇಟ್ಟು ಬೇತೆ ಬೇತೆ ಕ್ಲಬ್ದ ಮೂಲಕ ವಾರ್ಡು ಬೇತೆ ಬೇತೆ ವೈಯಕ್ತಿಕ ವಾರ್ಡು ಮಾತ್ರ ನಮ್ಮ ಬಿಜೆಪಿದ ಪ್ರತಿ ಒಂದು ಕಾರ್ಯಕರ್ತರೆಲ್ಲ ಪ್ರತಿ ಒಂದು ನೇತಾರರೆಲ್ಲ ಪ್ರತಿ ಒಂದು ನಾಯಕರೆಲ್ಲ ಬೇತೆ ಬೇತೆ ರೀತಿಯ ಕೊರೋನಾ ಸಂಕಷ್ಟ ಇತ್ತೀಚಿನ ಮಾತ ಬಡವರಿಗೆ ಒಂದು ದಿನಸಿ ಸಾಮಗ್ರಿದ ವ್ಯವಸ್ಥೆಯನ್ನು ಮನ್ಪುನ ಮಲ್ಲ ಕೆಲಸ ಕಾರ್ಯ ಮಾಡ್ತಂದಿಲ್ಲ. ಇದೊಟ್ಟಿಗೆ ಬೇತೆ ಬೇತೆ ಸಂಘ ಸಂಸ್ಥೆಗಳು ಅದರ ಬಿ ಜೆ ಪಿದ ನಮ್ಮ ಉಸ್ತುವಾರಿ ಮಂತ್ರಿಗಳ ನೇತೃತ್ವದ ದೇವಸ್ಥಾನ ಎ ಕ್ಲಾಸ್ ದೇವಸ್ಥಾನ ತಿಕ್ಕುನಂಚಿನ ನಮಗೆ ಅನ್ನದಾನದ ವ್ಯವಸ್ಥೆಯನ್ನು ಬಡ ಕಾರ್ಮಿಕರಿಗೆ ಕೂಲಿ ಕಾರ್ಮಿಕರಿಗೆ ಕೊರಪುನಂಚಿನ ಮೂಲಕವಾದ ಇಡೀ ಬಿ ಜೆ ಪಿ ಭಾರತೀಯ ಜನತಾ ಪಾರ್ಟಿಯ ಪ್ರತಿ ಒಂದು ಕಾರ್ಯಕರ್ತೆಯರೆಲ್ಲ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರದ ಭಾರಿ ಒಂದು ಮಹತ್ತರವಾದ ಜವಾಬ್ದಾರಿಯಿಂದ ತಂದು ಕೆಲಸ ಮಾಡ್ತಂದಿಲ್ಲ. ಈ ಕೆಲಸ ಮಾಡ್ತಂದು ಅಂಚಿನ ನಮ್ಮ ರಾಜ್ಯಾಧ್ಯಕ್ಷರ ನಳಿನ್ ಕುಮಾರ್ ಕಟೀಲ್ ವಿನಂತಿ ಮಂದಿಲ್ಲ ಯಾಕಂದರೆ ಆರ್ಲ ಒಂಜಿ ನಮ್ಮ ಮಂಗಳೂರು ಕ್ಷೇತ್ರದಾಗ 1,000 ಕಿಟ್ಟನ್ನು ಕೊಡದ ಕಡಪಡ್ದೇರು. ಆ 1,000 ಕಿಟ್ಟನ್ನು ಈಗ ನಾವು ಮಾತಾ ಗ್ರಾಮದ ಪ್ರಮುಖರಲ್ಲಿ ಎದ್ದು ಅಕಲ ಮೂಲಕವಾದ ಏರು ಗ್ರಾಮದ ಬಡ ಅರ್ಹರಿಲ್ಲರ ಏರಿಗೆ ತೊಂದರೆ ಆಗ್ತದ ಈ ಲಾಕ್ಡೌನ್ ಹತ್ರ ಅಕ್ಲಿನ ಒಂಜಿ ಕನ್ನಡಿಸಿನ ಒಂದು ಕೆಲಸ ನಮ್ಮ ಬಿ ಜೆ ಪಿದ ಮಾತಾ ಕಾರ್ಯಕರ್ತರ ನಾಯಕರೆಲ್ಲ ಮಲ್ಪೇರು ಅದೊಟ್ಟಿಗೆ ಸಂಸದರು ಕೊಡ್ತಿನ ಕಿಟ್ಟೆಲ್ಲ ವ್ಯವಸ್ಥಿತವಾದ ರೀತಿಯ ಒಂಜಿ ಗ್ರಾಮದ ಮುಟ್ಟವನಂಚಿನ ಒಂದು ವ್ಯವಸ್ಥೆ ಇದೆ ನಮ್ಮ ಭಾರತೀಯ ಜನತಾ ಪಾರ್ಟಿ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರದ ನೇತೃತ್ವದ ನಮ್ಮ ಸಂಸದರು ಕೊರ್ತಿನಂಚಿನ ವ್ಯವಸ್ಥೆ ಮಲ್ತೊಂದಿಲ್ಲ. ಈ ಕೊರ್ತಿನಂಚಿನ ನಮ್ಮ ಸಂಸದರಿಗೆ ನಮ್ಮ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರದ ಪರವಾದರಿಗೆ ಅನಂತ ಅಭಿನಂದನೆ ಸಲ್ಲಿಸೋದಿಲ್ಲ. ಇದೊಟ್ಟಿಗೆ ಇಡೀ ರಾಜ್ಯೋಗ ಆರೊಂಜಿ ಗಮನ ಕೊಡ್ದು ಭಾರಿ ಒಂದು ಎಡ್ಡೆ ಕೆಲಸ ಮಾಡ್ತಂದಿದ್ದಾರೆ. ಅದಕ್ಕೆ ನಾವು ಮಾತೆಲ್ಲ ಸಹಕಾರ ಕೊರೊಂದು ಅದನ್ನ ಕೆಲಸದ ಒಂದು ಕೆಲಸ ನಮ್ಮ ಸಹಕಾರ ಕೊರೊಂದು ಎಡ್ಡೆ ರೀತಿದ ಒಂದು ದಕ್ಷಿಣ ಕನ್ನಡ ಜಿಲ್ಲೆದ ಲಾಕ್ಡೌನ್ ಮೂಲಕ ಇತ್ತಿನ ಒಂದು ಕಷ್ಟ ಭಾರಿ ಪ್ರತಿ ದಿನದ ಕಾಂಡ 6 ಗಂಟೆ ಇರ್ತದೆ ರಾತ್ರಿ 10 ಗಂಟೆ ತನಕ ಕಚೇರಿ ಸ್ವತಃ ಕೊಲ್ಲುದು ಮಾತಾ ಕಾರ್ಯಕರ್ತರೆಲ್ಲ ಒಂದು ಸಲಹೆ ಸೂಚನೆ ಕೊರಪುನ ಮೂಲಕವಾದ ಏನೇ ದಿಟ್ಟ ನಾಯಕ ಬಂದ್ಬಿಡ ಪದರೆಲ್ಲ ಪಡೆದಿದ್ದಾರೆ. ಅದಕ್ಕೆ ನಾವು ಮಾತೆಲ್ಲ ಅಭಿನಂದನೆ ಸಲ್ಲಿಸಿದ ಮೂಲಕವಾದ ಕೊಡ್ತಿನ ಕಿಟ್ ನಾವು ಮಾತಾ ಗ್ರಾಮಗಳಿಗೆ ವಿತರಣೆ ಮನ್ಪ ಆ ವಿತರಣೆ ಮಾಡಿದ ಕಿಟ್ ಅವಶ್ಯಕವಾದ ಏರಿಗೆ ಕಷ್ಟ ಉಂಟು ಹಾಕ್ಲಿ ತಿಕ್ಕಡ ಪಡೋದು ಈ ನಮ್ಮ ಈ ಲೋಕೋಪಯೋಗಿ ಮಹಾಮಾರಿ ಐನಾತು ಬೇಗ ಕೆಲವೇ ಒಂದು ದಿನಕ್ಲೇಟ್ ಬೇಗ ದೂರ ಆದ ಇಡೀ ಜಗತ್ತಿಗೆ ಒಂದು ಎಡ್ಡೆ ಆರೋಗ್ಯದ ಭಾಗ್ಯ ತಿಕ್ಕಟ್ಟು ಬಂದ್ಬಿಡೋದು ಹೊರತುಡು ನಮ್ಮ ದೇಶದ ಒಂದು ಏನೇ ಎಡ್ಡೆ ಸಾಧಿಗೆ ಬರಡು ನಮ್ಮ ದೇಶದ ಒಂದು ಸ್ಥಿತಿ ಎಡ್ಡೆ ಆವಡು ನಮ್ಮ ದೇಶ ಜಗದ್ಗುರು ಆವಡು ಬಂದೊಂದು ಈ ಹೊರತುಗು ಮಾತೆಲ್ಲ ಬೈದ್ಯನಕ್ಲೇನು ವಿನಂತಿ ಮಾಡ್ತದೆ ಈ ಕಿಟ್ಲೇನು ಮಾತು ಎತ್ತಾವಡು ಬಂದು ನಿಖಲ ವಿನಂತಿ ಮಾಡ್ತದೆ. ದಿನಬಳಕೆ ಸಾಮಗ್ರಿಗಳನ್ನು ಒದಗಾವನ ವ್ಯವಸ್ಥೆ ಅವಲವಲು ಆವೊಂದುಂಡು. ಹೊರ ಪಡೆವನ್ನಕಲು ನನಲಾತಿ ಕಿಟ್ಟಲೆಯನ್ನು ಪಡೆಯೊಂದು ಸಂಗ್ರಹ ಮಂತದ ಧಿಯರೆ ಬಲ್ಲಿ ಜಿಂಜ ಕಷ್ಟಡು ಉಪ್ಪುನಕ್ಲೆಗ್ ಅಗತ್ಯ ಉಪ್ಪುನಕ್ಲೆಗ್ ಈ ಕಿಟ್ ಪ್ರಯೋಜನ ತಿಕ್ಕುಲೆಕ ಆವಡು ಅಂಚನೆ ದಿಂಜ ಕಷ್ಟಡ್ ಇತ್ತಿನಕಲು ತಂಕ್ಲನ ಕ್ಷೇತ್ರ ಸಮಿತಿದ ಕೈತಲ್ದ ಕಾರ್ಯಕರ್ತೆಯನ್ನು ಸಂಪರ್ಕಿಸಾಲೆ ಪಂಡದು ಜಿಲ್ಲಾ ಪಂಚಾಯತ್ ಸದಸ್ಯರು ಶ್ರೀಮತಿ ಧನಲಕ್ಷ್ಮಿ ಗಟ್ಟಿ ಕೇನೊಂದೇರು. ಆತ್ಮೀಯರೇ, ಬಹುಶಃ ಕೊರೋನಾ ಪನ್ಪಿನ ಮಹಾಮಾರಿ ವಿಶ್ವವ್ಯಾಪಿ ಆತ್ಮನ ಸಂದರ್ಭಡು ದಕ್ಷಿಣ ಕನ್ನಡ ಜಿಲ್ಲೆಡು ನಂಬರ್ 1 ಸಂಸದರು ಎಂಕಲ ಮಾತೆಲ್ಲ ಮಲ್ಲಣ್ಣೆ ಎಂಕ್ಲನ ಭಾಜಪಾದ ಅಂಚೆನ ಎಂಕ್ಲನ ಪಕ್ಷದ ರಾಜ್ಯಾಧ್ಯಕ್ಷರ ನೆಂಚಿನ ಸನ್ಮಾನ್ಯ ನಳಿನ್ ಕುಮಾರ್ ಕಟೀಲ್ ಮೇರ್ನ ನೇತೃತ್ವಡು ಇನಿ
ಮಂಗಳೂರು ವಿಧಾನಸಭಾ ಕ್ಷೇತ್ರಕ್ಕೆ ಸುಮಾರು 1,000 ಕಿಟ್ ಬೈದಿನ ಅಗತ್ಯತೆಗೆ ಬೋಡೈನ ಬಹುಶಃ ಒಂಜಾತ್ ಗಾಸಿಪ್ ಮನ್ಪುನಕ್ಲೆ ಒಂಜಾತ್ ಪನ್ಪಿನಕ್ಲು ಪನೊಂದಿರ್ಪೇರು ಸಂಸದರ ಕಾಲೆ ಸಿಟಿನೇ ತೂವೊಂದುಲ್ಲೇರು ಹಳ್ಳಿಲೇನು ತೂವೊಂದಿಜ್ಜೇರು ಬಹುಶಃ ಗೊತ್ತು ಒಂಜಿ ವ್ಯಕ್ತಿಗೆ ಒಂಜೇ ಗೊತ್ತುಡು ಮಾತ ಕಡೆ ಪೋಯರ ಮಸ್ತ್ ಬಂಗ ಆಂಡಲ ಅವನ ಎತ್ತೆ ಬಂಗ ಎತ್ತಂಡಲ ನಿತ್ಯ ನಿರಂತರವಾದ ಪ್ರತಿ ಹಳ್ಳಿದ ಪ್ರತಿ ಗ್ರಾಮದ ಕಾರ್ಯಕರ್ತರಿನ ಸಂಪರ್ಕದಿ ಒಂದು ಅಕ್ಲಿಗೆ ದಾದ ಅಗತ್ಯತೆ ಉಂಡು ಕೇವಲ ಇನಿ ಕಿಟ್ಟು ಕೊರ್ಪುನೇ ಮಲ್ಲ ಕಾರ್ಯಕ್ರಮ ಅತ್ತು ವಿಶೇಷವಾದ ನಿಕ್ಲು ಗಮನ ಹರಿಸೊಂದು ನಮ್ಮ ಕೇರಳ ಗಡಿತ ಬಾಗೋಡುಲ್ಲ ಮುಲ್ಪಾಪುನ ಒಂಜಾತ್ ನಮಕ್ ತೊಂದರೆಲೆ ನೆಂಚ ನಿವಾರಣೆ ಮನ್ಪೊಲಿ ಐಕಬೋಡೈನ ವ್ಯವಸ್ಥೆನು ಸೂಕ್ತವಾದ ಅಧಿಕಾರಿಗಳೈನ ಡಿಸ್ಕಸ್ ಮಂತೊಂದು ಐತ ವ್ಯವಸ್ಥೆ ಮಂತೊಂದುಲ್ಲೇರು ನಮ್ಮ ಇಡೀ ನಮ್ಮ ಕ್ಷೇತ್ರದ ಉದ್ದಗಲಗ್ಲ ಪ್ರವಾಸ ಮನ್ಪುನೆತ ಮೂಲಕ ಕಾರ್ಯಕರ್ತರ ಆ ಕ್ಷೇತ್ರದ ಬಂಗನ್ನು ತೆರೆಯೊಂದು ಇನ್ನು ಮಂಗಳೂರು ವಿಧಾನಸಭಾ ಕ್ಷೇತ್ರಗೂ 1,000 ಅಗತ್ಯತೆ ಉಪ್ಪುನಂಚಿನ ಕಿಟ್ಟಲು ಎನ್ಕೊಡ್ತೇವೆ ಈ ಸಂದರ್ಭಗಳು ಎಂಕ್ಲೆನ ಮಂಡಳದ ಅಧ್ಯಕ್ಷರಾಯನಂಚಿನ ಚಂದ್ರಾಸ್ ಪಂಡಿತ ಉಪ್ಪು ಪ್ರಧಾನ ಕಾರ್ಯದರ್ಶಿರಾಯನಂಚಿನ ಹೇಮಂತ್ ಶೆಟ್ಟಿ ಉಪ್ಪು ನವೀನ್ ಪಾದಲ್ಪಾಡಿಪ್ಪು ಇಡೀ ತಂಡ ಅಂಚನೆ ಗ್ರಾಮದ ಎಂಕ್ಲೆನ ಮಾತ ಪ್ರಮುಖರಿನಿ ಬೈದರು ಆಯಾಯ ಗ್ರಾಮಗೂ ಅಗತ್ಯತ್ತಿನಂಚಿನ ವಸ್ತುಲೇನಿ ಮುಲ್ಪಡ್ದೆಂಗ್ಲು ಕೊನೊಂದುಲ್ಲ ಐದು ಪಕ್ಕ ಪ್ರತಿ ಕಾರ್ಯಕರ್ತೆರ್ಲ ಆ ಒಂಜಿ ಕ್ಷೇತ್ರೋಡು ಏನು ಇಂಚಿಪ್ಪಲ ಒಂಜಿ ನಿಕ್ಲೆಗೆ ಮಾಹಿತಿ ಕೊರೆ ಇನ್ನು ದಾದ ಒಂದೊಂದು ಪಂಡ ಕಿಟ್ ಕಲೆಕ್ಷನ್ ಸೆಂಟರ್ ಒಂದೊಂದು ಪ್ರತಿ ಇಲ್ಲಿಲ್ಲ ದಯಮಂತದಂಚಿನ ತಪ್ಪು ಮಲ್ಪೊಡ್ಚಿ ಈ ಒಂಜಿ ಕೊರ್ಪುನಂಚಿನ ಅಗತ್ಯದ ವಸ್ತು ಏರ್ನೆಲ್ಲಡು ಒಂಜಿಗೆ ಪೊರ್ತುಗಾಂಡಲ ಬಡವುಗಿಜ್ಜಿ ಅಂಚಿನೇಕ ಸರ್ಕಾರ ಅವಡು ಅದನ್ನು ಸಂಘ ಸಂಸ್ಥೆಯಲ್ಲಿ ಕೊರ್ಪುನೆ ಇನ್ನು ಸಂಘ ಸಂಸ್ಥೆಯಲ್ಲಿ ಕೊರ್ನಾಗ ಮಾತಾಡಲುಂಡು ಇನ್ನು ಆ ಸಂಘ ಸಂಸ್ಥೆದ ಕೊರೆ ಈ ಸಂಘ ಸಂಸ್ಥೆ ಕೊರ್ಪುಜೆ ಪನ್ಪುನಂಚಿನ ಭಿನ್ನಾಭಿಪ್ರಾಯ ಜನಕುಳ್ಳ ಬತ್ತದ ಕಲೆಕ್ಷನ್ ಸೆಂಟರ್ ಮಂತೊಂದುಲ್ಲ ಬಂದುಳೆ ಒಂದು ಕೊರೋನಾ ಪನ್ಪುನ ಮಲ್ಲ ಸೀಕಗೋಸ್ಕರ ಬತ್ತಿನಂಚಿನ ಸಂದಿಗ್ಧ ಕಾಲ ಈ ಕಾಲೊಡ್ಲ ನಮ್ಮ ಇಂಚಿನ ಒಂಜಿ ದುಷ್ಟ ಮನಸ್ಥಿತಿಯನ್ನು ಬುಡ್ದು ಆಯ್ನಾತ್ ಬಂಜಿದ ಬಡವಗೋಸ್ಕರ ಮಾತ್ರ ನಮ್ಮ ಒಪ್ಪುಗ ಅಂಚೆನೆ ನಾನೊಂಜಿ ಬಾರಿ ಬೇಜಾರದ ಸಂಗತಿ ಪಂಡ ಇನ್ನು ಪ್ರತಿ ಒಂಜಿ ಭಾಜಪದ ಪ್ರತಿ ಒಂಜಿ ಕಾರ್ಯಕರ್ತೆರಾದುಪ್ಪಡು ಪ್ರಮುಖರಾದುಪ್ಪಡು ಅಕ್ಲಕ್ಲ ಕ್ಷೇತ್ರೋಡು ತಳಮಟ್ಟಡು ಪೋದು ಅಲ್ಪ ದಾದ ಬಂಗೊಂಡು ಕೇನ್ವೆ ಅಣ್ಣ ಇನ್ ಮಾತ ಬುಡ್ದು ಜಿಲ್ಲೆಗೆ ರಾಜ್ಯಕ್ಕೂ ಎಂಗ್ಲ ದಾದಾಂಡಲ ದೂರಿ ಕೊರಿಕುಡ್ಲೆ ಮಲ್ಲ ಜನಾಪ ಪಂಡದೊಂಜೆಲ್ಲ ಅತ್ತಂಡ ಎಂಗ್ಲ ಸಮಸ್ಯೆ ಗೊತ್ತಾಪುಂಡು ಬಂದ ನಿಕ್ಲ ಮನಸ್ಸರಿತ್ತಂಡ ದಯಮಂತದ ಅವು ನಿಕ್ಲ ತಪ್ಪು ಅಭಿಪ್ರಾಯ ನಿಕ್ಲ ರಾಜ್ಯಕ್ಕೂ ಮನ್ಪುಲೆ ಜಿಲ್ಲೆಗೂ ಮನ್ಪುಲೆ ರಾಷ್ಟ್ರಕ್ಕೂ ಸೇವೆಗೆ ಫೋನ್ ಮನ್ಪುಲೆ ಆ ಫೋನ್ ಮಾತ ಬರ್ಪುನಿ ಎಂಗ್ಲ ಮಂಡಳಗೆ ಎಂಗ್ಲೆ ಗೊತ್ತುಂಡು ಕರಿನ ಯಾನು ಎಂಕಾಯಿನಂಚಿನ ಅನುಭವನ ದಾಯಿನೆಟ್ಟೆ ಪಟ್ಟೋನು ಪಂಡ ಕರಿನ ರಡ್ಡು ದಿನೋಡು ದಿಂಚಲ್ಲ ರಾಜ್ಯಕ್ಕೂ ಮುಲ್ಪಡ್ದ ಕೆಲವು ನಮ್ಮ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರದ ಕೆಲವರು ದಾಲ ಇಜ್ಜಿ ಪಂಡದ ಫೋನ್ ಮಂತೇರು ಆಂಡ ಎಂಗ್ಲು ಕುತ್ತು ಆ ಏರಿಯಾದ ಪ್ರಮುಖರೊಟ್ಟಿಗೆ ಬೋದು ಭೇಟಿ ಮನ್ಪನಾಗ ಆ ಇಲ್ಲಡು ಮಾತ ವ್ಯವಸ್ಥೆ ಎಲ್ಲ ಉಂಟು ಮಾತ ವ್ಯವಸ್ಥೆ ಎಲ್ಲ ಇತ್ತೊಂದು ಒಕ್ಕಡೆ ಕಾಲ್ ಮಂತದ ಅಲ್ಪ ನಿಕ್ಲೆ ಒಂಜಿ ತೆಗೆದುಪ್ಪಡು ಅಡೆ ಫೋನ್ ಮಂತದ ನಾನು ರಾಜ್ಯ ಇನಿ ಕಾಂಡ ಒಂಜಿ ಬತ್ತಿನಂಜಿನ ಸುದ್ದಿ ಕೊಡೆ ರಾಜ್ಯಕ್ಕೆ ಒಂಜಿ ಫೋನ್ ಮಂದಿನ ಅಪ್ಪೇನಿ ನಾನು ಇನಿ ಕಾಂಡ ಸಂಪರ್ಕ ಮನ್ಪನಾಗ ಕೇನ್ ಪನೊಂದುಲ್ಲೇರು ಎನ್ನ ಇಲ್ಲಡು ಒನಸುಗದಲ್ಲ ತೊಂದರೆ ಅಜ್ಜಿ ಅಂಡ ಕಾಸದ ಒಂಜಿ ವ್ಯವಸ್ಥೆ ಮನ್ಪೋಲ್ಯ ಈ ಸಂದರ್ಭನು ದಯಮಂತದ ದುರುಪಯೋಗ ಪಡೆಪೋಚಿ ಅಂಚೆನೆ ಈ ಗೊರ್ಪುನಂಚಿನ ಕಿಟ್ ಅಂಚಿನನೆ ಆ ಒಂಜಿ ತೀರಾ ಬಡೆಪತ್ತದ ಇಲ್ಲಡೆ ಪೋಡ್ ಪನ್ಪುನ ಉದ್ದೇಶದೊಟ್ಟಿಗೆ ಮಾನ್ಯ ಸಂಸದರಿಗೆ ಎಂಗ್ಲನ ಉಳ್ಳಾಲ ವಿಧಾನಸಭಾ ಕ್ಷೇತ್ರದ ಮಾತ ಸರ್ವಧರ್ಮದ ಜನಕುಲ ಪರವಾದ ಅವರಿಗೆ ನನಾತ್ ಶಕ್ತಿ ಕೊರಡು ನನಾತ್ ಇಂಚಿನ ಸೇವೆ ಮನ್ಪನ ಭಾಗ್ಯ ಕೊರಡು ಪನೊಂದು ಎಂಗ್ಲ ಮಂಡಳದ ಅಧ್ಯಕ್ಷರು ಪ್ರತಿ ಒಂಜಿ ಕಾರ್ಯಕರ್ತರಿಗ್ಲ ಎಂಗ್ಲ ವಿಶೇಷವಾದ ಈ ಸಂದರ್ಭಕ್ಕೆ ಅಭಿನಂದನೆಯನ್ನು ಕೊರ್ಪ ದಯಮಂತದ್ದು ಮಹಾಮಾರಿ ಕೊರೋನಾನ ನಮ್ಮ ದೂರ ಮಲ್ಪಡೋಣ ಲಾಕ್ಡೌನ್ ಆತ ಅಂಚೆನೆ ಮಿಸ್ಯೂಸ್ ಮನ್ಪಂದಿಲಕ್ಕನೆ ಇಂದು ಕಿಟ್ ಆಯಾ ಇಲ್ಲ ಗೆತ್ತಡು ಪನೊಂದು ಮಾತೆರಿಗ್ಲ ಎಡ್ಡಾವಡು ಸರ್ವೇ ಜನ ಸುಖಿನೋ ಭವಂತು. ಬಿಜೆಪಿ ಕ್ಷೇತ್ರ ಸಮಿತಿದ ಪ್ರಮುಖರು ಸರ್ವಶ್ರೀ ಜಿತೇಂದ್ರ ಶೆಟ್ಟಿ ತಲಪಾಡಿ, ಗಿರೀಶ್ ಕೊಟ್ಟಾರಿ, ಶ್ರೀಮತಿ ಭಾರತಿ ರಾಘವಗಟ್ಟಿ, ಗೀತಾಬಾಯಿ, ನಮಿತಾ ಗಟ್ಟಿ ಇಂಚಿತಿ ಪ್ರಮುಖರು ಈ ಪೊರ್ತು ಒಟ್ಟಿಗೆ ಇತ್ತೇರು.